இந்த வீட்டில் பெரிய ಸಮಸ್ಯೆ இருக்கு. ಈ ಮನೆಯಲ್ಲಿ ದೊಡ್ಡ ಸಮಸ್ಯೆ ಇದೆ. ಪರಿಹಾರ ಅದು ಯಾರು? ಅವನು ನನ್ನ ಫ್ರೆಂಡ್. ಹೊರಗೆ ಕಳಿಸಿ ಅವರನ್ನು. దాదాండి మాత సరియాన్ దాళ ప్రాబ్లం ఇచ్చి ಅಂದ ಎಡ್ಡ ಮಂತ್ರವಾದಿ ಅತ್ತ ಎಂಕದಾದ ನಾ ಫೇಕ್ ಮಂತ್ರವಾದಿ ಲೆಕ್ಕ ತೋಜು ಇಚ್ಚಪ್ಪ ಆರು ಮುಟ್ಟ ನಡತಿನ ಮಾತ ವಿಷಯ ಪಂಡಿರ ಅಂದ ಏತ್ ಕಾಸ್ದೆ ತೊಂದಿರು 30,000 ತೊಂದಿರು 30,000 ಓಕೆ ಮಾತ ಸರಿ ಅಂಡತ್ತ ಆತ್ಯಾರು ಯಾನ್ ನನ್ನ ಬರ್ಪೆ ಸರಿ ಯಾನ್ ಬರ್ಪೆ ಮಸ್ತ್ ಥ್ಯಾಂಕ್ಸ್ ಸರ್ ದಾಲ ಬೇಜಾರು ಮಲ್ಪಚ್ಚಿ ಏ ಅಂಚದಾಲಿಜಿ ನನ್ನ ಡೆಲಿವರಿಗೆ ಒಂಜಿ ಸ್ಟಾರ್ ಕೊರ್ಲಿ ಅವು ಕೊರ್ಕೆ ಸರಿ ಯಾನ್ ಬರ್ಪೆ ಚೇಂಜ್ ಇಜ್ಜಿಂಡ ಪೋದು ಪತಂಬಲ ಬ್ಯಾಗ್ ಮೂಲ್ ದೀದ್ ಪೋಲ ಚೇಂಜ್ ಉಂಟಾ ಯಾಚಿ ಇದಾನೆ ಮುಲ್ಪ ಅವು ಒಂಜಿ ಆರ್ಡರ್
ಇಲ್ಲೂ ಮಾರೆ ಅವಲ್ಪ ಸರ್ಕಲ್ ದಲ್ಪ ಫಸ್ಟ್ ಟರ್ನ್ ಒಂಜಿ ಮಿತ್ತಿ ಇಲ್ಲುಂಡತ ಓ ಆಯ್ ಗಡ್ಡದಾಯಿ ಕುದ್ದಿ ಉಲ್ಲೆ ಹಾ ಆಯನಿ ಆಯ ಮಲ್ಲ ಕುರೆಪಟ್ಟು ಮಾರ ರಾಣಿಯನ್ನ ಫ್ರೆಂಡ್ಗ್ ಪಾಪ ಆಯನೇ ಇಲ್ಲದ ಬಂಗೋಗು ಹುಷಾರಿಜ್ಜಿಂಡಲ್ಲ ಆಯನ ಇಲ್ಲಗ ಫುಡ್ ಡೆಲಿವರಿ ಮಲ್ಪೆರೆ ಪೋದಿತ್ತೆ ದಾದನಾ ಟ್ರಾಫಿಕ್ ಚೂರ್ ಲೇಟ್ ಆಯ್ನೆಕ್ ಬಾಯಿಗೆ ಬತ್ತಿಲ್ಲ ಕನೆರ್ದು ಎಂಕ ಆ ಫುಡ್ಡೇ ಬೊಡ್ಚಿ ಏ ಪತಂ ಪೋಲ ಬಂದು ಗತ್ತುಡು ಪಂಡೆ ಆಯ ಏತು ಸಾರಿ ಕೇಂಡಲ ಆ ಕಲ್ಲು ಮನಸ್ಸದಾಯಿಗೆ ಒಂಜಿ ಚೂರ್ಲ ಕನಿಕರ ಇಚ್ಚಂದು ಆಯ್ಗೆ ಸಮ ಹಾಕಿ ಪಾಪ ಆಯನ ಕೈ ಫ್ರಾಕ್ಚರ್ ಆದ್ ಬೆಂಡ್ರೆ ಒಂದೆ ನನಲ ಇಲ್ಲಡೆ ಉಲ್ಲೆ ಆಯ್ಗೆ ದಾದ ಆತಂಡು ಎಂಚ ಉಲ್ಲೆ ಒಂಚೂರ ತೂಯರ ಬೈಚಿ ಹಂಗ ಆಯ್ನ ಹಾಸ್ಪಿಟಲ್ದ ಖರ್ಚೆ 30,000 ಮುಟ್ಟ ಆತನು ₹1 ಕೊಡ್ತುಜೆ ಅಂದ ಹಾ ಅಂಚಿನಕ್ಲೇನು ಬುಡ್ರೆ ಬಲ್ಲಿ ಏ ಹೌದಲ್ಲ ಬೊರ್ಚಿಯ ನಿನ್ನ ಫ್ರೆಂಡ್ನ ಹಾಸ್ಪಿಟಲ್ದ ಖರ್ಚಾಯಿನ ಕಾಸುಂಡತ ಇಂಬೇರನೆ ಎದ್ದೆತ್ತು ನೋಡು ಅಂದ್ ಕೊರ್ಪೆ ಕುರೆಪಟ್ಟು ಐಕ್ ದಾದಂಡ ಐಡಿಯಾ ಮಲ್ಪೊಡಿಯಾ ಈ ಥಿಂಕ್ ಮಲ್ಪು ಒಂಜಿ ತಿಂಗಳು ದುಂಬು ಅಲ್ಪ ವಾಚ್ಮ್ಯಾನ್ ಸೂಸೈಡ್ ಮಲ್ತೊಂಡೆ ಅವೇನು ದೀದು ನಮ್ಮದನ್ನು ಪ್ಲಾನ್ ಮಲ್ಪುಕನ ಅಂದ ತೂಕ ಯಾನೊಂಜಿ ಟ್ರೈ ಮಲ್ಪೆ ಪ್ಲಾನ್ ಸಕ್ಸಸ್ ಆಪುಂಡ ತೂಕ ಆಂಡ ಮಿನಿ ನಿನ್ನ ಫ್ರೆಂಡ್ನ ಎಡ್ಡೈಕಿ ಇಲ್ಲ ದಾದಂಡ ಪ್ರಾಬ್ಲಮ್ ಉಂಡ ಪ್ರಾಬ್ಲಮ್ ದಾದ ಪ್ರಾಬ್ಲಮ್ ಸ್ವಲ್ಪ ಕುಲೆತ ಉಪದ್ರ ಮಿನಿ ಉಂಡ ನಿಕ್ಕೆ ಪನ್ನೀರ್ ಅವು ಇತ್ತೆ ಬಣ್ಣಗ ತಿರ್ತು ವಾಚ್ಮ್ಯಾನ್ ಪಂಡೇರು ವಾಚ್ಮ್ಯಾನ್ ಏರ್ ವಾಚ್ಮ್ಯಾನ್ ಅವೇ ಮುತ್ತಪ್ಪ ವಾಚ್ಮ್ಯಾನ್ ಮುತ್ತಪ್ಪ ಸಹಿತದ ಒಂಜಿ ತಿಂಗುಲಾಂಡ್ ದಾದ ಪನ್ನೊಂದುಲ್ಲಾರು ಅಂದ್ ಆಯ್ ಮೂಲೆ ತಿರ್ತ ಸುಸೈಡ್ ಮಲ್ತೀನಿ ಈತ್ ದಿನ ಈ ಇಲ್ಲಾಡಿತ್ತಾರು ಇದು ಒಡಿಯಾತಿಜ ಇಜ್ಜಿ ನಿಮಟ್ಟದ ಎಂಕಾದ್ ಗೊತ್ತಾತಿಜಿ ಏಪಾನ್ನವರ ಸೌಂಡ್ ಬರೊಂದಿತ್ತಂಡು ಈರಿ ಏರಾಂಡಲ ಒಂಜಿ ಎಡ್ಡೆ ಮಂತ್ರವಾದಿನ ಪತ್ತದು ಇದಕ್ಕೆ ಒಂಜಿ ಪರಿಹಾರ ಮಲ್ಪಲೆ ಅಜಿತ್ ನೇರ್ನಲ ಪರಿಚಯ ಇಜ್ಜಿ ಅಜಿತ್ ನೇರ್ನಲ ಪರಿಚಯ ಇತ್ತಿನ ಪಲ್ಲೆ ಸರಿ ಉಂತುಲೆ ಯಾನ್ ನನ್ನ ಫ್ರೆಂಡ್ಸ್ ಡಾಕಲ್ಡ ಕೇಂದ್ರ ಪನ್ಪೆ ಅಣಿ ಎಂಕ್ಲೆನ ಪ್ಲಾನ್ ಸಕ್ಸಸ್ ಆಂಡ್ ನನ್ನ ದಾದ ಮಲ್ಪೋಡು ಪಂದು ಗೊತ್ತುಂಡತ್ತ ಸರ್ ಪಾತೆರಿಯೆ ಆರ್ ಬತ್ತು ತೂಪೆರಿಗೆ ಆಂಡ ಇತ್ತೆ ಬರ್ರೆ ಆಪುಜಿಗೆ ಉಲ್ಪು ಬರ್ಪೆ ಬಂಡೇರು ಬ್ರೋ ಎಂಕ್ ದಾದನ ಮಸ್ತ್ ಪೋಡಿಗೆ ಒಂದುಂಡು ಮುಲ್ಪೆಪ್ಪೆರೆ ಇರು ಒಂಜಿ ನೈಟ್ ಮುಜ್ಜೆಪ್ಪುಲೆ ಕಾಂಡೆಪ್ಪುಲೆ ಅವು ಆಪುಜಿ ಸರಿ ಯಾನ್ ಉಂತುವೆ ದಾದ ಆಂಡವ ಉಲ್ಪುಗು ತಮಿಳ್ನಾಡದ ಮಂತ್ರವಾದಿ ಬರ್ಪೆ ಪಂಡಿರತ್ನ ಆರ್ ಬತ್ತು ಬೋರ್ಡ್ ಆವ್ ಬ್ರೋ ಆರ್ ಬರ್ಪಿರತ್ತ ಬರ್ಪೆರು
ಅಂಚನೆ ನಮ್ಮ ಊರ್ಡು ಅವೇತೋ ಜನ ಇಲ್ಲದ ಬಂಗಗೋಸ್ಕರ ಪಾರ್ಟ್ ಟೈಮ್ ಆದು ಇಜ್ಜಿಂಡ ಫುಲ್ ಟೈಮ್ ಆದು ಬೆನ್ಪೇರೆ. ನಮ್ಮ ಬಂಜಿದ ಬಡವು ಜಿಂಜಾಯರೆ ಅಕ್ಲು ಒವ್ವೇ ಬರ್ಸ ದೊಂಬು ಸಮಯನ ತೂವಂದೆ ಬೆನ್ಪೇರೆ. ಅಂಚ ಅಕ್ಲು ಬಣ್ಣಗ ಒಂಚೂರು ತಡಾವು ಅಂಚ ಪಂದು ಅಕ್ಕಲ್ನ ಪರಿಸ್ಥಿತಿನ್ಲ ಅರ್ಥ ಮಲ್ತೊನ್ಲೆ. ಅವು ಬುಡ್ದು ಅಕ್ಲೆಗ್ ನೆರ್ಪುನಾವಡು ಕೀಲಾದು ತೂಪಿನಾವಡು ಆಕುನಾವಡು ಮಲ್ಪೊರ್ಚಿ. ನಿಕ್ಲೆನ ಬಂಜಿದ ಬಡವನು ಜಿಂಜಾಯರ ಬತ್ತಿನಾಯನ ಬಂಜಿಗ ಕೊರ್ಚಿ.